ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಉಂದೊನ ಸೆಕೆಂಡ್ ವಿಡಿಯೋ ಎಂಕು ಮಸ್ತ್ ಖುಷಿ ಉಂಡು ಫಸ್ಟ್ ವಿಡಿಯೋ ತೂದು ಪಿರ ಸೆಕೆಂಡ್ ವಿಡಿಯೋలో ತೂವರೆ ಬತ್ತಿತ್ತಾಡೆ ಐ ಆಮ್ ಸೋ ಹ್ಯಾಪಿ ತೂಪುನಂಚಿನ ವಿಷಯ ದಾಲಾಜಿ ಬಟ್ ಕೆಬಿ ಕೊರ್ಪುನಂಚಿನ ವಿಷಯ ಉಂಡು ಶುರು ಮಲ್ಪುಗನ ಬೇತೆಕುಲು ನಿಕಲೇನು ತಪ್ಪಾದು ಎನ್ನುವೆರು ಎಂದು ಬೇಜಾರ್ ಮಲ್ಪೊಚ್ಚಿ ದಾಯಿ ಪಂಡ ಅಕ್ಕಲ್ನ ತಿಳುವಳಿಕೆ ತುಂಡು ಆತೆ ನಿಕಲ್ನ ಬಗ್ಗೆ ಅಕ್ಕಲು ಎನ್ನುವೆರು ಬದುಕು ಏತು ಶ್ರೀಮಂತವಾದುಂಡು ಪನ್ಪುನ ಇರ್ದಿಲ್ಲ ಏತು ನೆಮ್ಮದಿಯಾದುಂಡು ಪನ್ಪುನ ಮುಖ್ಯ ಓದುನ ಬರೆಪುನ ಕಲ್ಪವನ ವಿದ್ಯಾಭ್ಯಾಸ ಅತ್ ವಿನಯನು ವಿವೇಕನು ಕಲ್ಪವನನೆ ವಿದ್ಯಾಭ್ಯಾಸ ಹಣೆಟ್ಟು ದಾದ ಬರಿತುಂಡು ಅವ್ವೇ ಆಪುನು ಅಂದು ಸೋಮಾರಿ ಆವರೆ ಬಲ್ಲಿ ಕಾಯಕ ಮಲ್ಪೊಡೆ ಹಣೆಟ್ಟು ದಾದ ಬರಿತುಂಡು ಅಂದು ಗೊತ್ತಾಪುನು ಪ್ರಯತ್ನ ಮಲ್ತುಂಡ ಖಾಲಿ ನಿಕಲ್ ನಕಲೇನು ನಿಕುಲು ದೊಂಕರೆ ಬೇತಕಲೆಡ್ದು ಸಲಹೆ ಪಡೆಯರೆ ಶುರು ಮಲ್ತಿನ ದಿನರ್ದಿಂಚಿ ನಿಕಲ್ನ ಪತನ ಶುರು ಆಪುಂಡು ಸ್ವರ್ಗದ ಕನಸು ಬುಡು ನರಕದ ಪೋಡಿಗೆ ಬುಡು ಏರೆ ಗೊತ್ತುಂಡು ಒವ್ವು ಪಾಪ ಒವ್ವು ಪುಣ್ಯ ಅಂದು ಆಂಡ ಈತೇನು ನೆನಪುದೀಲೆ ಏರ್ನ ಮನಸ್ಸಿಗ್ಲ ಬೇಜಾರ್ ಮಲ್ಪೊಚ್ಚಿ ಸ್ವಾರ್ಥಗೋಸ್ಕರ ಏರೆಗ್ಲ ಕಣ್ಣೀರು ಪಾಡಾವೊಚ್ಚಿ ಬಾಕಿದ ಪೂರ ದೇವರಿಗೂ ಬುಡ್ದು ಬುಡ್ಲೆ ಮೂಲು ಸಂಬಂಧ ಮಲ್ಲಾತ್ ಪದವಿ ಉಪ್ಪುನಾಯೆ ಮಲ್ಲಾತ್ ಕಾಸುಪ್ಪುನಾಯೆ ಮಲ್ಲಾತ್ ಏರು ಕಷ್ಟದ ಸಮಯಡು ಮನುಷ್ಯತ್ವ ಮಲ್ಲ ಅಂದು ಪುಗ್ಗೆಲು ಕೊರ್ಪೆ ಆಯೆ ಮಲ್ಲ ಒವ್ವು ನಿನ್ನ ಭಾಗ್ಯುಡು ಉಂಡು ಅವು ನಿಕ್ಕ ತಿಕ್ಕದೇ ತಿಕ್ಕುಡು ಒವ್ವು ನಿನ್ನ ಅತ್ತು ಅವು ಈ ಏತೇ ಪ್ರಯತ್ನ ಬತ್ತುಂಡಲ ತಿಕ್ಕುಚಿ ಚಿಂತೆ ಬುಡು ಜೀವನಡು ಬರ್ಪುನ ಪೂರ ಸ್ವೀಕರಿಸಾಲೆ ನಿಕಲ್ನ ಖುಷಿಗೋಸ್ಕರ ಜೀವಿಸಾಲೆ ಬೇತಕಲ್ನ ಖುಷಿಗೋಸ್ಕರ ಅತ್ತು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕುವೆ ಐನಾದು ಬೇಗ ಲಾಟ್ಸ್ ಆಫ್ ಲವ್ ಬಾಯ್.